ಹಾಯ್ ಹೆಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನಿತ ವಿಡಿಯೋ ನಮ್ಮ ಸಿಂಪಲ್ ಆದ ಬಂಗುಡೆ ಪುಳಿ ಮುಂಚಿ ರೆಸಿಪಿ ಎಂಚ ಮಲ್ಪುನ ತೂಕ ಬಲೆ ವಿಡಿಯೋನು ಸ್ಟಾರ್ಟ್ ಮಲ್ಪುಗ. ನಮ್ಮ ಇತ್ತೆ ಅರ್ಧ kg ಬಂಗುಡೆದ ಪುಳಿ ಮುಂಚಿ ಮಲ್ಪೆರಂದು ಏನು ಮುಲ್ಪ ಅರ್ಧ kg ಬಂಗುಡೆನ ಕ್ಲೀನ್ ಮಲ್ತಿದ್ದು ಐಕೆ ಉಪ್ಪುಲ ಮಂಜಲ್ಲ ಪಾಡ್ದು 10 ಮಿನಿಟ್ ದೀತೆ. ನಮ್ಮ ಇಂಗ್ರೀಡಿಯೆಂಟ್ಸ್ ತೂಕ ದಾದ ಮಾತ ಬೋಡೊಂದು ಏನು ಆಲ್ರೆಡಿ ರೆಡಿ ಮಲ್ತಿದ್ದೀತೆ. ಮುಲ್ಪ ಫಸ್ಟಿಗೆ ಅರ್ಧ ಟೇಬಲ್ ಸ್ಪೂನ್ ಆತು ಮಂಜಲ್, ಎಲೆ ತುಂಡು ಶುಂಠಿಲ 2 ಕಾಯಿ ಮುಂಚಿಲ, 2 ಟೇಬಲ್ ಸ್ಪೂನ್ ಕೊತ್ತಂಬರಿ, ಒಂಜಿ ಲಿಂಬೆ ಗಾತ್ರದ ಪುಳಿ, ಅರ್ಧ ಟೇಬಲ್ ಸ್ಪೂನ್ ಜೀರಿಗೆ, ಬೊಕ್ಕ ಮೆತ್ತೆಲ ದಾಸಿಮಿಲ ಫ್ರೈ ಮಲ್ತಿನ ಒಂಜಿ ರಡ್ಲ ಸೇರ್ದು 1 ಟೇಬಲ್ ಸ್ಪೂನ್. ನೆಕ್ಸ್ಟ್ ಒಂಜಿ ಮೀಡಿಯಮ್ ಸೈಜ್ ನೀರುಳ್ಳಿ ಬೇವಿರೆ 5 ರಾಜೆಸಲು ಬೆಳ್ಳುಳ್ಳಿ ಇದು ಫ್ರೈ ಮಲ್ಪೆರೆ. ಮುಲ್ಪ ಏನು ಮಾಡ್ದು 10 ಉದ್ದ ಮುಂಚಿ ಫ್ರೈ ಮಲ್ತಿನ. ರುಚಿಗೆ ತಕ್ಕ ಉಪ್ಪು. ಈತ್ ಇಂಗ್ರೀಡಿಯೆಂಟ್ಸ್ನ ಮಸಾಲ ರೆಡಿ ಮಲ್ಪುಗ. ಮುಲ್ಪ ಬಂಗುಡೆ ಪುಳಿ ಮುಂಚಿದ ಮಸಾಲ ರೆಡಿ ಆಂಡ್ ನಮ್ಮತ್ತೆ ಫಸ್ಟ್ಗೆ ಗ್ಯಾಸ್ ಆನ್ ಮಂತಿದ್ದು ಬಾಣಲೆ ದೀತ ಬಾಣಲೆ ಬಿಚ್ಚವಡು ನೆಕ್ ತಾರೈದು ಎಣ್ಣೆ ಪಾಡ್ಗ ಫ್ರೈ ಮಲ್ಪೆರೆ. ಯಾನ 2 ಟೇಬಲ್ ಸ್ಪೂನ್ ದಾತು ತಾರೈದು ಎಣ್ಣೆ ಪಾಡ್ದೆ. ತಾರೈದು ಎಣ್ಣೆ ಬಿಚ್ಚಾನಾಗ ಆಲ್ರೆಡಿ ಕಟ್ ಮಲ್ತಿದ್ದೀನ ನೀರುಳ್ಳಿ ಬೆಳ್ಳುಳ್ಳಿ ಬೇವಿರೆ ಕಾಯಿ ಮುಂಚಿ ಶುಂಠಿ నేను ಪೂರ ಪಾಡ್ದು ಫ್ರೈ ಮಲ್ಪುಗ. నేనైతే ಎಡ್ಡೆ ಫ್ರೈ ಮಲ್ಪುಗ. ಟೊಮೆಟೊ ಬೋಡನ ಪಾಡೋಲಿ ನಿಕ್ಲೆಗ್ ಆಪ್ಷನಲ್. ಯಾನು ಟೊಮೆಟೊ ಯೂಸ್ ಮಲ್ತೊಂದಿದ್ರಿ ನಿಕ್ಲೆ ಬೋಡಿತ್ತನ ಒಂದು ಮೀಡಿಯಮ್ ಸೈಜ್ ಟೊಮೆಟೊನ ನೆಕ್ ಆ್ಯಡ್ ಮಲ್ತು ಮಾಡು. ಇತ್ತೆ ನಮ್ಮ ನೆಕ್ ಆಲ್ರೆಡಿ ಕಡೆದಿನ ಮಸಾಲಾನ ಆ್ಯಡ್ ಮಲ್ಪುಗ. ನೆಕ್ಸ್ಟ್ ನಮಕ್ ಬೋಡೇನಾಯ್ತು ನೀರು ಆ್ಯಡ್ ಮಾಡ್ತಾರಲ್ಲ. ನಾನು 8 ಇಂಚ ಮಿಕ್ಸ್ ಮಾಡಿಕೊಡು. ಇದು ನಮಕ್ ಏತು ದಪ್ಪ ಬೋಡು ಆಟ ಅದಕ್ಕೆ ನಮ್ಮ ಮಲ್ಕೊಡು. ನೀರು ನಮಕ್ ಏತು ಬೋಡು ಆತಕ್ಕೆ ನಮ್ಮ ಮಲ್ಕೊಡು. ನೆಕ್ಸ್ಟ್ ರುಚಿಗೆ ತಕ್ಕ ಉಪ್ಪು ಪಡೋದಿಲ್ಲ ಪಂಡ. ಯಾನೆ ಆಲ್ರೆಡಿ ಎಕಡೆ ಮೀನುಗ್ಲ ಉಪ್ಪು ಪಾಡ್ದು ಏನು 10 ಮಿನಿಟ್ ದೀತೆ ಅಂಚ ಏನಿಟ್ಟು ನಮಕ್ ನೆಕ್ ಏತು ಬೋಡು ಆತು ಉಪ್ಪು ಪಾಡ್ನ ಯಾವು ಉಪ್ಪು ಪಾಡ್ದು ಇಟ್ಟೆ ಕೊದ್ದಿಯರೆ ಬಿಡೋಡು. ನೇನೆ 5 ಮಿನಿಟ್ ಇಟ್ಟೆ ಕೊದ್ದಿಯರೆ ಬಿಡೋಡು. ತುಲೆ ಮುಲ್ಪ ಬಂಗುಡೆ ಪುಳಿ ಮುಂಚಿದ ಮಸಾಲ ಎಡ್ಡೆ ಕೊದಿಯೊಂದುಂಡು. ಇಂದು ಯಾನೆ ಎನ್ನ ಸ್ಟೈಲ್ಡ್ ಯಾನ್ ಮಲ್ತೊಂದುಲ್ಲೆ. ಮತ್ತೆ ಮುಲ್ಪ ಮಸಾಲ ಎಡ್ಡೆ ಕೊದಿಯೊಂದುಂಡು. ನಮ್ಮನೆಕ್ಕಿತ್ತೆ ಮೀನನ್ನು ಪಾಡ್ಗ. ಯಾನ್ ಮುಲ್ಪ ಮೀನು ಕಟ್ ಮಲ್ತಿಜ್ಜಿ ಇಡೀ ಮೀನು ಯೂಸ್ ಮಾಡ್ತೊಂದುಲ್ಲೆ. ನಿಖಿಲವರ ಇಂಚೆನೆ ಟ್ರೈ ಮನ್ಪುಲೆ ಮಸ್ತ್ ಟೇಸ್ಟ್ ಬರ್ಪುಂಡು. ಮೀನು ಪಾಡ್ದು ಜಸ್ಟ್ 5 ಮಿನಿಟ್ ಕೊದಿನ ಯಾವು ನೆಕ್ ಕೈಲು ಪಾಡ್ಯಾರ ಬಲ್ಲಿ ನಮ್ಮ ಇಂಚ ಜಸ್ಟ್ ಬಾಜನನೆ ಇಂಚ ಟರ್ನ್ ಮಾಡ್ಕೊಡು. ತುಲೆ ಮಸಾಲ ಎಡ್ಡೆ ನೆಕ್ಕಿತ್ತೆ ಒಯ್ಕೊಡು. ಜಸ್ಟ್ 5 ಮಿನಿಟ್ ದೀಕ ಆತನಾಗ ಬೇಕಾಕೊಂಡು ತೂಲೆ ಮುಲ್ಪ ಫೈನಲಿ ನಮ್ಮ ಬಂಗುಡೆದ ಪುಳಿ ಮುಂಚಿ ರೆಡಿ ಆಂಡ್
ನಾನು ಈ ವಿಡಿಯೋಡು ಯಾನ್ ಎಂಚ ಸಿಂಪಲ್ ಆದ ಬಂಗುಡೆ ಪುಳಿ ಮುಂಚಿ ಮಂತೊಂದುಲ್ಲೆ ಪಂದು ಯಾನ್ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತಿದ್ದೆ. ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಅಂಡ ಒಂದು ಲೈಕ್ ಕೊರಲೆ, ಕಮೆಂಟ್ ಮಾಡಲಿ, ಬೊಕ್ಕ ಇಂಕ್ಲ ಚಾನಲ್ನ ಹೊಸತಾಗಿ ತಗೊಂಡಿದ್ದಾರ ಒಂದು ಸಬ್ಸ್ಕ್ರೈಬ್ ಮತ್ತು ಸಪೋರ್ಟ್ ಮಾಡಲಿ ಪನ್ನೊಂದು ಯಾನ್ ಈ ವಿಡಿಯೋನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ನೆಕ್ಸ್ಟ್ ವಿಡಿಯೋಡ ತಿಕ್ಕಗ ಬಾಯ್.